ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತೆರೆಗಳ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಏರ್ ಮಾತೆನ್ನ ವೀಡಿಯೋ ತೂಪರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತು ತೂಲೆ ಎಂದು ಪ್ಲೀಸ್ ಅದಕ್ಕೆ ಏನೊಂದಿಲ್ಲ ಫಸ್ಟ್ಗೆ ಬರ್ತಿ ಲೈಕ್ ಬರಡು ನನಗೆ ಮೀಶೋಡು ಸೆಲ್ಫ್ ಸ್ಟಿಕ್ ಆರ್ಡ್ರ್ ಮಾಡ್ತಿದ್ದೆ ಬತ್ತಲೆ ಹೆಂಚೊಂಡು ಬಂದು ಓಪನ್ ಆಗ್ತಿದೆ. ಒಂದು ಬೋರ್ಡ್ ಇತ್ತಲ್ಲ ಕಲ್ಪನ ಶೋ ಚಾರ್ಜರ್ ಮುಂಚಿನ ಕಾರ್ಡ್ ಕೊಡ್ತೇವೆ ತೋಜಿಲ್ಲತ್ತ ಶೋಪ್ ಉಂಟು ₹163 ಅಂತ ಆಯ್ತಾ? 133 ಈ ಉದ್ದ ಉಂಟು. ಎಸ್ ನೋಡಿ ಹೀಗೆ ಫುಲ್ ತೋಜಿಲ್ಲ. ಗೊತ್ತಿಲ್ಲ ಸಾಕು. ಎಡ್ಡೆ ಉಂಟು ಮಾತ್ರ ₹163. ಒಂದು ಕುಡೊಂಜಿ ಪಾರ್ಸಲ್ ಒಂದು ಚಂದ್ರಿಕಾಕನ ಆರೊಂದು ಕೆಬಿತ್ತ ಆರ್ಡ್ರ್ ಮಲ್ತಿತ್ತೀರು ಒಂಚ ಬತ್ತದಿತ್ತಂಡು ಏತ್ 190 ಕೊರಿಯರ್ ಅವು ಎಂಚ ಉಂಡು ಪಂಡು ತೂಕ ಪಂಡ ಐನ್ಲ ಓಪನ್ ಮಲ್ತೊಂದಲ್ಲ ಯಾನು. ಒಂದು ಸಟ್ಟೆ ಬರ್ಪುನ ಯಾನೊಂದು ಸಟ್ಟಿಂಚ ಬರ್ಪುಂಡು ಎಂದಿತ್ತೆ ಜಾನು ಒಂಜೇನದ ಅನ್ನ ಎಂದಿತ್ತೆ ಅನ್ನದು ಸಟ್ಟೆ ಒಂದು ಸುಮಾರು ಉಂಡು. ಶೋಕುದ ಉಂಡು ಪೂರೆಲ್ಲ ಒಂದು ಡಿಸೈನ್ ಸೂಪರ್ ಉಂಡು ಮಾತ್ರ ನಟ್ಲೆದ ಒಂಜಾರ್ದೊಂದು ಡಿಸೈನ್ ಸೋಕುಂಡು ಮಾತ್ರ ಎಡ್ಡೆ ಉಂಡು ಕಲರ್ ಪೂರ ಎಡ್ಡೆ ಉಂಡು. ಒಂದೊಂಜಿ ಚೋಕುಂಡು ಚೂಡಿಗೆ ಪೂರ ಯೂಸ್ ಪಾಡನೊಲಿ ಚೂಡಿ ಪಾಡ್ನಾಗ ಪೂರ ದಿವನ್ನೊಲಿ ಒಂದು ಸಾರಿಗೆ ಪೂರ ಸಾರಿ ವೇರ್ ಮಲ್ಪನಾಗ ಪಾಡನೊಲಿ ಒಂದೆಲ್ಲ ಚೋಕುಂಡು. ಒಂಜೇದೊಂಜಿ ಶೋಕುದನೆ ಉಂಡು ಮಾತ್ರ ಒಂದೆಲ್ಲ ಶೋಕುಂಡು. ನೆಟ್ಟೊಂದು ಇಂಚೊಂದು ಕಾರ್ಡ್ ಕೊಡ್ತೀರು ಬಾಕ್ಸ್ ಮಂತ ಎಡ್ಡೆ ಉಂಡು ಪ್ಯಾಕಿಂಗ್ ಎಡ್ಡೆ ಮಲ್ತದು ಕೊಡ್ತೀರು. ಒಂದೊಂಜಿ ಎತ್ತು ಶೋಕುಂಡು ಐತ ಡಿಸೈನ್ ಮಾತ್ರ ಭಾರಿ ಶೋಕುಂಡು ನೆತ್ತ ಒಂದು ಲಂಚನೆ ಎಡ್ಡೆ ಉಂಡು. ನಾನೇ ಬರ್ಚಿ ಏನ ಆಯ್ಯಪ್ಪ ಅಲ್ಲದು ಬ್ಲಾಗದು ಯಾಲ ಚಂದ್ರಿಕಾಕಲ್ಲ ಪೂಜೆ ಬಿದ್ದಾಡೆ ಮುಲ್ಪನ್ ಸ್ವಾಮಿಲಾಕಲ ಇರುಮುಡಿ ಕಟ್ಟಿನ ಪೂಜೆ ಉಂಡು ದೇವಸ್ಥಾನಡ್ ಮಾರಿಗುಡಿಟ್ಟು ಅಂಚ ಪೋಯಿ ಪಂದು ಪಿದಾಡಿಯ ಎಂಕುಲು ಪಿದಾಡ ಒಂಜಿ 12:30 ಗಂಟೆಗೆ ಪಿದಾಡಿ ಎಂಕುಲು ಸ್ವಾಮಿಲಾಕಲ ಇರುಮುಡಿ ಕಟ್ಟು ದಾದಿತ್ತಂಡು ಅದು ಬೊಕ್ಕ ಮಂತ ಬೊಕ್ಕ ಪೇತೆ ಮಂತ ಪೂಜೆಯಲ್ಲಿ ಮಂತ ಆವೊಂದಿತ್ತಂಡು ಎಂಕುಲಂಚ ಮಧ್ಯಾಹ್ನದ ಪೂಜೆ ಆನಾಗ ಪೋಯ ಮಸ್ತ್ ಜನ ಇತ್ತೇರು ಮಾತ್ರ ಬೊಕ್ಕ ಮಸ್ತ್ ಜನ ಅಂತ ಮಹಾಪೂಜೆಗಾನಾಗ ಮಸ್ತ್ ಜನ ಇತ್ತೇರು
ಒಂದು ಅಂತ ಕ್ಲಿಪ್ ಎತ್ತದ ಪಾಡ್ದೆ ತೂ ಒಂದು ಗುರು ಸ್ವಾಮಿ ಪಣದ ವಿನಂತಿನೇ ಮಲ್ತಲ್ಲ ಗುರು ಸ್ವಾಮಿ ಸ್ವಾಮಿ ಲಕ್ಕಲ ಇರುಮುಡಿ ಕಟ್ಟು ಸ್ವಾಮಿ ಅಯ್ಯಪ್ಪೋ ಅಯ್ಯಪ್ಪೋ ಸ್ವಾಮಿ ಸ್ವಾಮಿಯಪ್ಪೋ ಅಯ್ಯಪ್ಪ Kalbu jalan. Apa? ಅನುಗ್ರಹ ಮಂತ್ರಿ ಸಂಬಂಧಿಸಿದ ಪಾತ್ರದಲ್ಲಿ ಕೊಟ್ಟರು ಪಣ್ಣೊಂದು ಮತ್ತು ನಂಚಿನ ಮಾತ ಭಗವತ್ ಬಗ್ಗೆ ಎಲ್ಲ ಪುಣ್ಯ ಕಂಜರು ಪಾಲ್ಪಡುತ್ತಾರೆ. ಅನ್ನದಾನ ಸ್ವೀಕಾರ ಮತ್ತೊಂದೇ ಪೋರು ಮಾಡಿದ್ರೆ ಸ್ವಾಮಿ ನಕಲು ತಂದರೆ ತೀರ್ಥ ಪ್ರಸಾದ ನಕಲು ಸಾರಾದ ಪೋದು ಅನ್ನ ಪ್ರಸಾದ ಇದನ್ನೇ ಅಂಜನಿ ಬೆಳಬೇಕ ನನ್ನ 38 ವರ್ಷದ ಸ್ವಾಮಿ ನಕಲ ಶಬರಿಮಲೆ ಯಾತ್ರೆಗೆ ಪಿತರ್ದಂಚಿನ ಕೊಂಚ ಕೊಟ್ಟು ಅದನ್ನ ಬಂಧುಗಳು ಕುಟುಂಬಸ್ಥರು ಅಂಜನೆ ಭಕ್ತಾದಿಗಳು ಅಟ್ಲೇನೆ ಆಶೀರ್ವಾದ ಮಾಡ್ತದೆ. ಆ ಒಂದು ಕ್ಷೇತ್ರಗಳ ಮಾತ ಆಶೀರ್ವಾದ ಮಾತಾಡಲಿ ಕಡಪಡಿಕೊಂಡು ಅಂತೀನಿ 18ನೇ ತಾರೀಕು ದಾಖಲ ನೇಯ್ತಾರೈದ ಇಂದಿನ ಮಾತ ಪರಕೆಲಿಗೆ ಸಲಿಗೆ ಗೊತ್ತರಾಯ್ತಾ 9 ಗಂಟೆಗೆ ಸರಿಯಾದ ಮೂಲಕ ಪ್ರಸಾದ ವಿತರಣೆ ಹಾಕೊಂಡು ಅಂಜನಿ 14ನೇ ತಾರೀಕಿಗೆ ಈ ಜಾಗಡೆ ವಿಶೇಷವಾದ ಶ್ರಮದಾನ ಮತ್ತು ಸ್ವಚ್ಛತಾ ಕಾರ್ಯಕ್ರಮ ನಡಪರಂಡು ನನಗೆ ಮಾತ್ರ ಭಗವದ್ಭಕ್ತಿ ಹೆಚ್ಚಿನ ಸಂಖ್ಯೆ ಪಾಲ್ಪಡಿದೆ. ಏರ್ಪೂರ ಇತ್ತನೇ ಈ ವಿಡಿಯೋನ తీయారనికి ಮಾತ್ರೆಲ್ಲ ದೇವರೆಡ್ಡೆ ಮಲ್ಪಡು ಮಾತ್ರೆಗಳ ಆಯುಷ ಆರೋಗ್ಯ ಅನ್ಕೊಡ್ಪಂಡಕ್ಕೆ ಏನಂದ್ರೆ ಎಲ್ಲ ವಿಡಿಯೋನ ಇದೇ ಮುಗಿತೊಂದಿಲ್ಲ ಮಾತ್ರೆಗಳ ಎಡ್ಡೆವರು ಲೋಕ ಸಮಸ್ತ ಸುಖಿನೋ ಭವಂತು.